సొల్మెలు నమ్మకుడ్ల తుಳು వార్తలు యాన్ డాక్టర్ ప్రియా హరీష్ ఇత ముఖ్యాంశాలు. ಬಿಜೆಪಿ ಸರ್ಕಾರ ತೈಲ ಬೆಲೆ ಏರಾದು ಪೆಟ್ರೋಲ್ಗೂ ₹100 ಕಡತಿನೆಕ್ ವಿರೋಧ ಕುಡ್ಲದ ಕೆಪಿಟಿ ಕೈತಲು ಬೊಕ್ಕ ಒಡಿಪು ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಕಾಂಗ್ರೆಸ್ ಪ್ರತಿಭಟನೆ. 2018 ಕಲ್ವ ಮಾರ್ಗೊಡೆ ಭಾರತ ಸೇರಿದು ಬಟ್ಕಡದ ನವಾಯತ್ ಕಾಲೋನಿಡು ವಾಸ ಪಾಕಿಸ್ತಾನದ ಪೊಂಜವು ಖತೀಜಾ ಮೆಹರಿನ್ ಬಂಧನ. ವಿದೇಶ ದೇಶಗೂ ಪೋಯಿರುಪ್ಪನ 18 ವರ್ಷ ಮಿತ್ತದಕ್ಲೆಗೂ ಜೂನ್ 14 ಕೊರೋನಾ ಲಸಿಕೆ ಸುರುತ ಡೋಸ್ ಕೊರಿಯರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಆದೇಶ. ಶಾಲಾ ಕಾಲೇಜು ಜೋಕ್ಲೆಗೂ ಒಂಜೇ ಕಂತಡ ಫೀಸ್ ಕಟ್ಟರೆ ಒತ್ತಡ ಪಾಡಿಂಡ ಕಠಿಣ ಕ್ರಮ. ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ. ಬಜಾಲ್ ಕಾವು ಬೈಲು ಪಂಚಲಿಂಗೇಶ್ವರ ದೇವಸ್ಥಾನದ ನಿಲೆಟ್ಟು ಬಡವರಿಗೂ ತೆನಸು ಕಿಟ್ಟಲೇನು ಕೊರ್ಪುನ ಕಾರ್ಯಕ್ರಮ. ವಾರ್ತೆದ ವಿವರ. ಬಿಜೆಪಿ ಸರ್ಕಾರ ತೈಲ ಬೆಲೆ ಏರಾದು ಪೆಟ್ರೋಲ್ಗೂ ₹100 ಕಡತಿನ ವಿರುದ್ಧ ಜಿಲ್ಲಾ ಕಾಂಗ್ರೆಸ್ ಕದ್ರಾ ಕೆಪಿಟಿ ಪಂಪು ಕೈತಲು ವಿಶೇಷ ರೀತಿಡು ಪ್ರತಿಭಟನೆ ನಡಪಾಂಡು. ಬಿಜೆಪಿ ಸರ್ಕಾರದ ನೀತಿಗೂ ಗಂಟೆ ಬೊಟ್ಟದು ವಿರೋಧ ತೋಜಾಯಿರು. 100 ನಾಟ್ ಔಟ್ ಮೋದಿ ಪಂಪುನ ಕೇಕ್ ಕತ್ತೆರ್ದು ಪ್ರಧಾನಿ ನರೇಂದ್ರ ಮೋದಿಯರಿಗೂ ಕೋಂಗಿ ಮಲ್ತೆರ. ಬಿಜೆಪಿ ಸರ್ಕಾರ ತೈಲ ಬೆಲೆ ಏರಾದು ಪೆಟ್ರೋಲ್ಗೂ ₹100 ಕಡತಿನ ವಿರುದ್ಧ ಕಾಂಗ್ರೆಸ್ ಪಕ್ಷ ಹೊಸ ರೀತಿಡು ಕೋಂಗಿ ಮಲ್ತದು ಕುಡ್ಲದ ಕದ್ರಾ ಕೆಪಿಟಿ ಪೆಟ್ರೋಲ್ ಪಂಪ್ ಕೈತಲು ಪ್ರತಿಭಟನೆ ನಡಪಾಂಡು. ವಿಧಾನ ಪರಿಷತ್ ಸದಸ್ಯರು ಜಿಲ್ಲಾ ಕಾಂಗ್ರೆಸ್ ಕುರ್ಕಾರರು ಹರೀಶ್ ಕುಮಾರ್ ಪ್ರತಿಭಟನೆ ಪಾತಿರ್ದು ದಿನನಿತ್ಯ ರಡ್ಡು ಚಕ್ರದ ಗಾಡಿಲಿಡು ಪೋದು ಕೆಲಸ ಮಲ್ಪುನಕ್ಲೆಗ್ ಪೆಟ್ರೋಲ್ ಬೆಲೆ ಬರಾಬರಿ ಏರಾಯಿ ನೆಡ್ದು ಬೇಲ ಮಲ್ಪಂದಿನಂಚ ಆತನೊಂದು ದೂರಿಯರು. ಇವತ್ತು ನಾವು ಇದನ್ನು ನಿರಂತರವಾಗಿ 5 ದಿವಸಗಳ ಕಾಲ ಇಡೀ ಗ್ರಾಮಾಂತರ ಪ್ರದೇಶದಲ್ಲಿ ಕೂಡ ಇದನ್ನು ಆಚರಿಸುವ ಮೂಲಕ ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ಪಾತಿರ್ದು ಯುಪಿಎ ಬೊಕ್ಕ ಎನ್ಡಿಎ ಸರ್ಕಾರದ ಇಂಧನ ಬೆಲೆ ಎಂಚ ಉಂಡು ತುಂಡ ಜನಕ್ಲೆಗ್ ಕಾಂಗ್ರೆಸ್ ತ ಅಚ್ಪ ವರ್ಷಲಿಡು ಮಲ್ತಿನ ಸಾಧನೆ ಇಂಚಿನ ಅಂದು ಗೊತ್ತಾಪುಂಡು. ಎಂಕ್ಲೆನ ಸರ್ಕಾರ ಒಪ್ಪುನಗ ಈತ ತೆರಿಗೆ ಪಾಡ್ದಜ ಪೆಟ್ರೋಲ್ ಬೆಲೆ ಕಮ್ಮಿ ಮಲ್ತಂಡ ದಿನನಿತ್ಯ ಗಳಸನ ಸೊತ್ತುಲಿನ ಬೆಲೆ ತನ್ನಾತಿಗೆ ಕಮ್ಮಿ ಆಪುಣಂದು ಹಾರ್ಪಂಡಿರ. ಇವತ್ತು ಪ್ರತಿ ಒಂದು ವಸ್ತುಗಳ ಬೆಲೆ ಜಾಸ್ತಿ ಆಗಿದೆ. ಯಾಕೆ? ಇಂಧನ ಬೆಲೆ ಜಾಸ್ತಿ ಆದಾಗ ಸ್ವಾಭಾವಿಕವಾಗಿ ಪ್ರತಿಯೊಂದು ವಸ್ತುಗಳ ದರ ಜಾಸ್ತಿ ಆಗಿದೆ. ಇವತ್ತು ಕರುಣೆ ಇಲ್ಲದ ಕನಿಕರ ಇಲ್ಲದ ಸರ್ಕಾರ ಈ ದೇಶದ ಅಧಿಕಾರದಲ್ಲಿದೆ. ಕೇವಲ ಕೆಲವೇ ಜನ ಕೋಟ್ಯಾಧಿಪತಿಗಳನ್ನು ಇವತ್ತು ಹಸಿವಿನಲ್ಲಿ ಇರುವಂಥ ದೇಶಗಳ ಪೈಕಿ ನಾವು 117ನೇ ಸ್ಥಾನಕ್ಕೆ ಕುಸಿದಿದ್ದೇವೆ. ಆದರೆ ಏಷ್ಯಾ ದೇಶದಲ್ಲಿ ಅತ್ಯಂತ ಹೆಚ್ಚು ಶ್ರೀಮಂತರು ಎಲ್ಲಿದ್ದಾರೆ ಅಂತ ಹೇಳಿದರೆ ಅದು ಭಾರತದಲ್ಲಿದ್ದಾರೆ. ನಾನು ಅವರ ಹೆಸರನ್ನು ಹೇಳುವುದಿಲ್ಲ. ಜಗತ್ತಿನ ಕೆಲವೇ ಶ್ರೀಮಂತರ ಸಾಲಿನಲ್ಲಿ ಅವರಿದ್ದಾರೆ. ಆದರೆ ಬಡತನ ನಮ್ಮಲ್ಲಿ ಜಾಸ್ತಿ ಇದೆ. ಮಾಜಿ ಶಾಸಕರು ಜೆಆರ್ ಲೋಬೋ, ವಿಧಾನ ಪರಿಷತ್ ಮಾಜಿ ಸದಸ್ಯರ ಐವನ್ ಡಿಸೋಜ, ಮಾಜಿ ಶಾಸಕರು ಮೊಯ್ದೀನ್ ಬಾವಾ, ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿ, ಮಿಥುನ್ ರೈ, ವಿಶ್ವಾಸ್ ಕುಮಾರ್ ದಾಸ್ ಪ್ರತಿಭಟನೆ ನಡೆಸಿರ. ಬಿಜೆಪಿ ಸರ್ಕಾರದ ನೀತಿಗೂ ಗಂಟೆ ಬೊಟ್ಟದು ಪ್ರತಿಭಟನೆಗೂ ಧಿಕ್ಕಾರಲೆತ್ತೆರ. 100 ನಾಟ್ ಔಟ್ ಮೋದಿ ಪಂಪುನ ಕೇಕ್ ಕತ್ತೆರ್ದು ನರೇಂದ್ರ ಮೋದಿಗೂ ಕೋಂಗಿ ಮಲ್ತದು ತೋಜಾಯಿರು. ವಿದೇಶ ದೇಶಗೂ ಪೋಯಿರಪ್ಪನ 18 ವರ್ಷ ಮಿತ್ತದ ಮಾತ್ರೆಗಳ ಕೊರೋನಾ ಲಸಿಕೆ ಸುರುತ ಡೋಸ್ ಕೊರಿಯರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಆದೇಶ ಕೊಡ್ತುಂಡು. ಜೂನ್ 14 ಸೋಮವಾರದ್ದು ಜಿಲ್ಲೆದ ಮಾತಾ ಆರೋಗ್ಯ ಕೇಂದ್ರ, ಪ್ರಾಥಮಿಕ ಬೊಕ್ಕ ನಗರ ಆರೋಗ್ಯ ಕೇಂದ್ರ ಸೇರ್ದು ಮಾತಾ ಲಸಿಕಾ ಕೇಂದ್ರಲಿಡು ಲಸಿಕೆ ಪಾಡೋನಾಯರೆ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಆದೇಶ ಕೊಡ್ತಿರೋ. ವಿದೇಶ ದೇಶಗೂ ಪೋಯಿರಪ್ಪನ 18 ವರ್ಷದ ಮಿತ್ತದ ಮಾತ್ರೆಗಳ ಸುರುತ ಕೊರೋನಾ ಲಸಿಕೆ ಡೋಸ್ ಕೊರಿಯರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಆದೇಶ ಕೊಡ್ತುಂಡು. ಜೂನ್ 14 ಸೋಮವಾರದ್ದು ಜಿಲ್ಲೆದ ಮಾತಾ ಆರೋಗ್ಯ ಕೇಂದ್ರ, ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ, ನಗರ ಆರೋಗ್ಯ ಕೇಂದ್ರ ಸೇರಿದಂಚ
ಮಾತ ಲಸಿಕಾ ಕೇಂದ್ರಲಿಡು ಲಸಿಕೆ ಪಾಡನರೆ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಆದೇಶ ಕೊಡ್ತೀರ. ವಿದೇಶಿ ದೇಶಕ್ಕೂ ಪೋಪನಕ್ಲು ಅಕ್ಲೆನ ಪಾಸ್ಪೋರ್ಟ್ ವೀಸಾ ಅತ್ತಂಡ ಪ್ರಯಾಣದ ಟಿಕೆಟ್ ದಾಖಲೆಯಾದ ತೋಜಾದ ಗ್ರಾಮದ ಲಸಿಕಾ ಕೇಂದ್ರಡೆ ಸುರುತ ಗುಮನದ ಮಿತ್ತು ಇಂಜೆಕ್ಷನ್ ದೆತನರೆ ತೆರಿಪಾದನಂದು ಜಿಲ್ಲಾಡಳಿತ ಪ್ರಕಟಣೆ ತೆರಿಪಾದನ. ಹಾಸನ ಸಕಲೇಶ್ಪುರ ಬಾಗುಡು ಜನಕ್ಲೆಗ್ ಉಪದ್ರ ಕೊರೊಂದು 5 ಜನತ ಪ್ರಾಣದ ದಿನ ಕಾಡಾನೆ ಮೌಂಟೇನ್ ಕಾಡ್ ಇಲಾಖೆ ದಕ್ಲೆನ ಬಲೆಕ್ ಬೂರ್ದನು ಊರ್ದ 5 ಆನೆ ತೂವನ್ನ ಬೊಕ್ಕ ಕಾವಡಿಗೆರು 20 ಹೆಚ್ಚ ಜನ RRT ಬೊಕ್ಕ ಬೇತೆ ಕಾಡು ಬೇಲೆದಕ್ಲು 120 ಹೆಚ್ಚ ಜನ ಕಾರ್ಯಾಚರಣೆ ನಡೆಯುತ್ತಾರೆ. ಹಾಸನ ಸಕಲೇಶ್ಪುರ ಬಾಗುಡು 5 ಜನಕ್ಲೆನ ಪ್ರಾಣದ ದಿನ ಮೌಂಟೇನ್ ಪನ್ಪುನ ಕಾಡಾನೆನು ಕಾಡ್ ಇಲಾಖೆ ದಕ್ಲು ಬತ್ತದೇರ. ತಾಲೂಕುದ ಹಳೆಕೆರೆ ಗ್ರಾಮದ ಕೈತಲು ಕಾಡು ಜಾಗೆಡು ಜನಕ್ಲೆಗು ಉಪದ್ರ ಕೊರೊಂದಿತ್ತಿನ ಕಾಡಾನೆನು ಊರದ ಆನೆಲಿನ ಗಳಸದು ಪತ್ತದೇರ. ಕಾಡ್ ಇಲಾಖೆದ ಶಾರ್ಪ್ ಶೂಟರ್ ವೆಂಕಟೇಶ್ ಬೊಕ್ಕ ಮುಜೀಬ್ ಕಾಡಾನೆಗು ಮತ್ತಿತಪ್ಪವನ ಮರ್ದದ ಇಂಜೆಕ್ಷನ್ ನಾಟವನೆಟ್ಟು ಗೆಲ್ಮೆ ಪಡೆತೆರ. ಕಾರ್ಯಾಚರಣೆಡು ಸಾಂಕದಿನ ಅಭಿಮನ್ಯು ಆನೆದ ದುಂಬಾಳ್ತೆಡು ಅರ್ಜುನ ಮಹೇಂದ್ರ ಮಹಾರಾಷ್ಟ್ರ ಭೀಮ್ ಗಣೇಶ್ ಇಂಚ 5 ಆನೆಲು 20 ಹೆಚ್ಚ ಜನ ಆನೆ ತೂವನ್ನಕುಲು ಬೊಕ್ಕ ಕಾವಡಿಗೆರು 120 ಹೆಚ್ಚ RRT ಬೊಕ್ಕ ಜೊತೆಕಾಡ್ ಇಲಾಖೆ ಬೇಲೆದಕುಲು ಪಾಲ್ದೆ ತೊಂಡೆರ. ಕರಿನ ರಡ್ಡುವಾರದ ದುಂಬು ಹಳೆಕೆರೆ ಕೈತಲು ಕಿರುಹುಣಸೆ ಗ್ರಾಮದ ಕಾಫಿ ಕೃಷಿಕೆರೆನ ಕಿರ್ನ ಕಾಡಾನೆಗ್ ಜಾಗೆ ಬದಲ್ಪರೆ ಕಾರ್ಯಾಚರಣೆ ಸುರು ಮಲ್ಪರೆ ಬಾರಿ ಒತ್ತಾಯ ಇತ್ತಂಡ. ಕಾಡು ಬೇಲೆದಕ್ಲೆಗ್ ಕೊರೋನಾ ಇಂಜೆಕ್ಷನ್ ಕೊರ್ಪು ನೀಡಿದವ್ರ ಕಾರ್ಯಾಚರಣೆ 4 ದಿನ ಕಡೆಸಿದಂಡ. ಈ ಮೌಂಟೇನ್ ಆನೆ ಸಕಲೇಶ್ಪುರ ಆಲೂರು ತಾಲೂಕ್ಲೆಡ್ ಬಾರಿ ಉಪದ್ರ ಕೊರೊಂದಿತ್ತಂಡ. 5 ಜನಕ್ಲೆನ ಕೀರ್ತನಂದು ತೆರೆದು ಬೈದಂಡ. ರಡ್ಡ್ ಆನೆಲೆನು ಪತ್ತರೆ ಸರ್ಕಾರ ಅವಕಾಶ ಕೊರ್ದಿತ್ತದು ಕುಡೊಂಜ ಆನೆ ಪತ್ತುನ ಕಾರ್ಯಾಚರಣೆ ಸುರುವಾಯರುಂಡು. ಕೊರೋನಾ ಕಷ್ಟದ ಸ್ಥಿತಿಗತಿ ಉಪ್ಪುನಗ ಶಾಲಾ ಕಾಲೇಜ್ ಆಡಳಿತ ಮಂಡಳಿ ಕಲ್ಪನಕಲು ಒಂಜೇ ಕಂತಡು ಫೀಸ್ ಕಟ್ಟೊಡುಂದು ಒತ್ತಾಯ ಪಾಡಂಡ ಅಂಚಿನ ಶಾಲಾ ಕಾಲೇಜ್ ಆಡಳಿತ ಮಂಡಳಿದ ಮಿತ್ತು ಶಿಕ್ಷಣ ಕಾಯ್ದೆದಡಿಟ್ಟು ಕಠಿಣ ಕಾನೂನು ಕ್ರಮ ದೆತನುಂದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಪಂತೆರ. ರಾಜ್ಯಡು ಕೋವಿಡ್-19 ರಡ್ಡನೆ ಸೆರೆಕ್ ಜನಕುಲು ಕಂಗಾಲಾತಿರ. ಇಂಚಿನ ಕಷ್ಟದ ಸ್ಥಿತಿಗತಿಟ್ಟು ಒಂಜೇ ಕಂತಡು ಶಾಲೆಗೂ ಕಟ್ಟುನ ಕಾಸಿನ ಕಟ್ಟೊಡುಂದು ಜೋಕ್ಲಿನ ಇಲ್ಲಲ್ದಕ್ಲಿನ ಮಿತ್ತು ಶಾಲೆ ಆಡಳಿತ ಮಂಡಳಿರ್ದು ಒತ್ತಡ ಬರುಂದುಂಡು. ಇಂಚಿನ ಶಾಲೆ ಆಡಳಿತ ಮಂಡಳಿ ಮಿತ್ತು ಶಿಕ್ಷಣ ಕಾಯ್ದೆದಡಿಟ್ಟು ಕಠಿಣ ಕಾನೂನು ಕ್ರಮ ದೆತನುಡುಂದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಪಂತೆರ. ಕಾಸು ಕಟ್ಟಂದಿನ ಜೋಕ್ಲೆಗ್ ಆನ್ಲೈನ್ ಪಾಠ ತಡೆಪುನಿ ವರ್ಗಾವಣೆ ಓಲೆ ಕೊರೊಂದೆ ಉಪ್ಪುನ ಜಿಲ್ಲಾ ಸಾರ್ವಜನಿಕ ಇಲಾಖೆ ಜಿಲ್ಲಾಡಳಿತಗೂ ಪೋಷಕರೆಡ್ದು ದೂರು ಪೋದಿತ್ತಂಡ. ಇಂದೆಕ್ಕು ಗುಮನ ಕೊರ್ನ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಕೊರೋನಾ ಸೀಕರ್ದು ಜನಕುಲು ಕಷ್ಟ ಎದುರು ಸಾವುಂದುಲೇರ. ಈ ಪೊತ್ತುಡು ಶಾಲಾ ಕಾಲೇಜ್ ದಕಲು ಪೋಷಕಿರ್ನ ಮಿತ್ತು ಒತ್ತಡ ಪಾಡಿರ ಬಲ್ಲಿಂದು ಜಿಲ್ಲಾಧಿಕಾರಿಲು ತೆರಿಪಾದೆರ. ಒತ್ತಡ ಪಾಡಂಡ ಶಿಕ್ಷಣ ಸಂಸ್ಥೆದ ಮಿತ್ತು ಕಠಿಣ ಕಾನೂನು ಕ್ರಮ ದೆತುನುಂದು ಜಿಲ್ಲಾಧಿಕಾರಿ ಜಾಗ್ರತೆ ಪಂತೆರ. ಸುಪ್ರೀಂ ಕೋರ್ಟ್ದ ನಿರ್ದೇಶನದ ಮಿತ್ತು ಕೇಂದ್ರ ಸರ್ಕಾರ ತೋಜಂದೆ ಆಯ್ನ ಬೊಕ್ಕ ಶೋಷಣೆದ ಜೋಕ್ಲೆನ ಮಿತ್ತದ ಕೇಸಿಗೆ ಸಂಬಂಧಪಟ್ಟದು ಅವ್ವಾವ್ ನಗರದ ಸೈಬರ್ ಅಪರಾಧ ಪೊಲೀಸ್ ಸ್ಟೇಷನ್ ದಕ್ಲು ತನಿಖೆ ಮಲ್ಪರೆ ಆದೇಶ ಕೊಡ್ತುಂಡು. ಕುಡ್ಲಡು ಮೂವೇರ್ನ ಮಿತ್ತು ಕೇಸ್ ಪಾಡ್ದು ತನಿಖೆ ಮಲ್ತಂದುಲ್ಲೆರ. ಸುಪ್ರೀಂ ಕೋರ್ಟ್ದ ನಿರ್ದೇಶನದ ಮಿತ್ತು ಕೇಂದ್ರ ಸರ್ಕಾರ ತೋಜಂದೆ ಆಯ್ನ ಬೊಕ್ಕ ಶೋಷಣೆದ ಜೋಕ್ಲೆನ ಮಿತ್ತದ ಕೇಸಿಗೆ ಸಂಬಂಧಪಟ್ಟದು ಅವ್ವಾವ್ ನಗರದ ಸೈಬರ್ ಅಪರಾಧ ಪೊಲೀಸ್ ಸ್ಟೇಷನ್ ದಕ್ಲು ತನಿಖೆ ಮಲ್ಪರೆ ಆದೇಶ ಕೊಡ್ತುಂಡು. ಅವೆತಂಚ ಸೈಬರ್ ಟಿಪ್ ಲೈನ್ ರಿಪೋರ್ಟ್ ಸಿಡಿನ NCRBಡ್ದು ಬೆಂಗಳೂರು CID ದಕ್ಲೆಗ್ ಪೋಸ್ಟ್ ಉಡುದೆತ್ತೊಂದು ಟಿಪ್ ಲೈನ್ ರಿಜಿಸ್ಟ್ರಿ ಆಯ್ನ ದೂರುಲೆನು ಪಿಂದದು ವಿಚಾರಣೆ ಮಲ್ತದು ಕುಡ್ಲದ ಸೈಬರ್ ಅಪರಾಧ ಪೊಲೀಸ್ ಸ್ಟೇಷನ್ಗ್ ಕಡಪುಡ್ದು ಕೊಡ್ತುಂಡು. 2023 ಜೂನ್ 25 ಬಾಲೆದ ಬೊಡ್ಚಾಂದಿ ವಿಡಿಯೋ ಒಂಜೇನು ಪ್ರಜ್ವಲ್ ಕೋಟ್ಯಾನ್ ಪನ್ಪುನಾಯೆ ಡೌನ್ಲೋಡ್ ಮಲ್ತದು ಕುಲಾಲ್ ಪನ್ಪುನಾಯಗ್ ಇನ್ಸ್ಟಾಗ್ರಾಮ್ ಚಾಟ್ ಮಲ್ತಿನ ಅಪ್ಲೋಡ್ ಮಲ್ತಿನ ಗೊತ್ತಾತದ. IT ಕಾಯ್ದೆದಡಿಟ್ಟು ಕೇಸ್ ಪಾಡ್ತಿರ. 2023 ಮೇ 17 ನಾಗೇಶ್ ಸುವರ್ಣ ಪನ್ಪುನರೆಗ್
ಫೇಸ್ಬುಕ್ ಮೆಸೆಂಜರ್ ಚಾಟ್ ಮಲ್ತದಿತ್ತದು 2020 ಜೂನ್ 24 ಪ್ರಶಾಂತ್ ಪಚ್ಚು ಪನ್ಪುನಾಯೆ ಡೌನ್ಲೋಡ್ ಮಲ್ತದು ದೇಕಾ ನಾಯರ್ ಪನ್ಪುನರೆಗ್ ಫೇಸ್ಬುಕ್ ಮೆಸೆಂಜರ್ ಚಾಟ್ ಮಲ್ತದೆ ಕೇಸನ್ನು ಕುಡ್ಲದ ಪೊಲೀಸರಿಗೂ ಕೈಪಗತದ. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರ ಕೊರೋನಾ ಕಷ್ಟಕಾಲಡು ತೈಲ ಬಿಲೆ ಬೊಕ್ಕ ದಿನನಿತ್ಯದ ವಸ್ತುಲಿನ ಬಿಲೆ ಏರಾಯಿ ನಡೆದಾವ್ರ ಕಾಂಗ್ರೆಸ್ ಪಕ್ಷದ ನಿಲೆಟು ಒಡಿಪದ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಪ್ರತಿಭಟನೆ ನಡೆತಂಡ. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಬೊಕ್ಕ ನಾಯಕರು ಕಾರ್ಯಕರ್ತರು ಪ್ರತಿಭಟನೆ ನಡೆಯುತ್ತಾರೆ. ನಾಚಿಕೆ ಆಗ್ಬೇಕು. ಒಬ್ರು ಕೂಡ ತುಟಿ ಬಿಸ್ತಾ ಇಲ್ಲ. 3 ಜನ ಉಪಮುಖ್ಯಮಂತ್ರಿಗಳಿದ್ದಾರೆ. ಯಾರು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ತೈಲ ಬೆಲೆ ಏರಿಕೆ ವಿರುದ್ಧ ಕಾಂಗ್ರೆಸ್ ಪಕ್ಷದ ನಾಯಕರು ಕಾರ್ಯಕರ್ತರು ಒಡಿಪು ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಪ್ರತಿಭಟನೆ ನಡೆಪಾಯರು. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಬೊಕ್ಕ ನಾಯಕರು ಪ್ರತಿಭಟನೆ ನಡೆಪಾತಿರ್ದು ಸರ್ಕಾರದ ಜನವಿರೋಧಿ ನೀತಿಗೂ ವಿರೋಧ ತೋಜಾಯರು. ಕೊರೋನಾ ಲಾಕ್ಡೌನ್ ಕಷ್ಟದ ಪೊರ್ತುಡು ಬಿಲೆ ಏರಾದು ಜನಕ್ಲಿನ ಬದುಕದ ಮಿತ್ತು ಬರೆ ಒಯ್ತದ. ಯುಪಿಎ ಸರ್ಕಾರ ಉಪ್ಪುನ ಪ್ರತಿಭಟನೆ ಮಲ್ತೊದಿತ್ತಿನ ಬಿಜೆಪಿ ನಾಯಕರನ್ನ ಇತ್ತೆ ಮಣಿಬಂಬು ಇಂಚಿ ದಿನನಿತ್ಯದ ಸೊತ್ತುಲಿನ ಬಿಲೆ ಏರೊಂದೇ ಇತ್ತಂಡಲ್ಲ ಮಣಿಪುಜಿರಂದು ಪಕ್ಷದ ನಾಯಕರು ಏವ್ರತೋಜಾಯರು. ಮುಂದಿನ ದಿನಗಳಲ್ಲಿ ವಿಚಾರ ಸರ್ಕಾರದ ವೈಫಲ್ಯದ ವಿಚಾರ ಜನಸಾಮಾನ್ಯರು ಕೂಡ ಮುಟ್ಟಂತ ರೀತಿಯಲ್ಲಿ ಆಗಬೇಕು ಅಂತ ಹೇಳ್ತಾ ತಮ್ಮೆಲ್ಲರಿಗೂ ವಂದಿಸ್ತೇವೆ. ನಮಸ್ಕಾರ. ಜನರಿಗೆ ಕೊಡ್ಲಿಕ್ಕೆ ಸಾಧ್ಯ ಇಲ್ವಾ? ಈ ಕೊರೋನಾದ ಸಂದರ್ಭದಲ್ಲಿ ಆದ್ರೂ ಬಹುಶಃ ನಾವು ಇದನ್ನು ಗಮನಿಸಬೇಕು. ರಾಜ್ಯ 4-5 ರಾಜ್ಯಗಳಲ್ಲಿ ಚುನಾವಣೆ ಇದ್ದಾಗ ಯಾವುದೇ ರೀತಿಯ ಬೆಲೆ ಏರಿಕೆ ಆಗಲಿಲ್ಲ. ಆದ್ರೆ ಈಗ ಬೆಲೆ ಏರಿಕೆ ಆಗ್ತಾ ಇದೆ. ಯಾಕೆ ಇವರ ಕೈಯಲ್ಲಿ ಇದನ್ನು ನಿಯಂತ್ರಿಸಲಿಕ್ಕೆ ಸಾಧ್ಯ ಇಲ್ವೇ? ಬಹುಶಃ ಇದನ್ನು ಪ್ರತಿಯೊಬ್ಬ ಜನಸಾಮಾನ್ಯರು ಕೂಡ ಅರ್ಥ ಮಾಡಿಕೊಳ್ಬೇಕು. ಇದನ್ನು ನಾವು ಕಾಂಗ್ರೆಸ್ಸಿಗರು ಖಂಡಿಸುವುದರ ಮೂಲಕ ಮುಂದಿನ ದಿನಗಳಲ್ಲಿ ಜನತೆ ಅವರಿಗೆ ತಕ್ಕ ಪಾಠವನ್ನು ಕಲಿಸಬೇಕು ಅಂತ ವಿನಂತಿ. ಕೊರೋನಾ ಸೀಕ ಹೆಚ್ಚಾಗಿ ನಡೆದವ್ರ ಕೆಲವು ದಿನೊಡ್ದುಂಬು ಕುಂದಾಪುರ ಕಂಬದ ಕೋಣೆ ಗ್ರಾಮ ಇಡೀ ಲಾಕ್ಡೌನ್ ಮಲ್ತಿದೇರ. ಗಡಿಜಾಗಿಡ್ ಬ್ಯಾರಿಕೇಡ್ ಪಾಡ್ದು ಪೊಲೀಸರು ಇಜ್ಜಂದೆ ಪಾಕ ಜನ ಜವಣೇರು ಕಾತೊಂದುಲ್ಲೇರ. ಶ್ರೀಮಂತರಿಗೊಂಜಿ ಬಡವರಿಗೊಂಜಿ ನ್ಯಾಯ ಒಂಜೇ ನಿಯಮ ಮನ್ಪುಲೆಂದು ಪ್ರಶ್ನೆ ಮಲ್ತದು ಜವಣೆವರಿ ಗಲಾಟೆ ಮಲ್ತಿನವು ಸಾಮಾಜಿಕ ಜಾಲತಾಣಲಿಡು ಭಾರಿ ಸುದ್ದಿ ಆತಂಡ. ಗ್ರಾಮದ ಗಡಿಟ್ಟು ಪಾಡ್ದಿನ ಪೊಲೀಸ್ ಬ್ಯಾರಿಕೇಡ್ ಕೈತಲು ಜವಣೆವರಿ ಜಿಲ್ಲಾಡಳಿತ ನಿಯಮ ಮೀರುನೇನು ಪ್ರಶ್ನೆ ಮಲ್ತದು ಗಲಾಟೆ ಮಲ್ತದಿನ ವಿಡಿಯೋ ಭಾರಿ ಸುದ್ದಿ ಆತಂಡ. ಉಂಡು ಒಡಿಪು ಜಿಲ್ಲೆದ ಕುಂದಾಪುರ ಕಂಬದ ಕೋಣೆ ಗ್ರಾಮದ ಗಡಿಟ್ಟು ನಡೆತದ. ಕೊರೋನಾ ಸೀಕ ಹೆಚ್ಚಾಗಿ ನಡೆದವ್ರ ಕೆಲವು ದಿನೊಡ್ದುಂಬು ಕಂಬದ ಕೋಣೆ ಗ್ರಾಮ ಇಡೀ ಲಾಕ್ಡೌನ್ ಮಲ್ತಿದೇರ. ಗ್ರಾಮಗೂ ಪೊಗ್ಗುನವ್ಲು ಬ್ಯಾರಿಕೇಡ್ ಪಾಡ್ದೇರ. ಅಡೆಗು ಬತ್ತಿನ ಗ್ರಾಮದ ಜವಣೆವರಿ ನಿಕಲು ಮಾತಿರೆಗ್ಲ ಒಂಜೇ ನಿಯಮ ಮನ್ಪುಲೆ. ಶ್ರೀಮಂತರಿಗ ನಿಕಲ ನಿಯಮ ಲಗಾವಾಪುಜಿ, ಬಡವರಿಗ ಮಾತ್ರ ನಿಯಮ ಮಲ್ಪುವರ್. ರೂಲ್ಸ್ ಪಂಡ ಮಾತಿರೆಗ್ಲ ಒಂಜೇಂದು ಗಲಾಟೆ ಮಲ್ತಿದೆ. ಈ ಪೊರ್ತುಡು ಜಾಗಿಡಿತ್ತಿನ ಜವಣೆವರಿ ಈ ಜವಣಗ್ ಪೆಟ್ಟು ಪಾಡಿರತ್ತು ಇನ್ನಲ ವಿಡಿಯೋ ಉಂಡು. ಬ್ಯಾರಿಕೇಡ್ ಇತ್ತಂಡಲ ಅವಳು ಪೊಲೀಸರು ಇಜ್ಜಾಂಡ್ ಆತ ಈತ ಜನ ಜವಣಿರು ಗ್ರಾಮನ ಕಾಪುನ ಅಗತ್ಯ ದಾನ ಎಂದು ಸಾರ್ವಜನಿಕರು ಪ್ರಶ್ನೆ ಪಾಡ್ದಿರ. ಈ ಸಂಗತಿನ ವ್ಯಕ್ತಿವರಿ ವಿಡಿಯೋ ಮಲ್ತದು ಸಾಮಾಜಿಕ ಜಾಲತಾಣಗೂ ಪಾಡ್ದು ಭಾರಿ ಸುದ್ದಿಯಾದ ಪರ ವಿರೋಧ ಚರ್ಚೆ ಸಾಗಿದ. ನೀವು ಬಾಗಲ್ ಬಿಡ್ತೀರಿ ಎಂದಾಗ ಬಿಡ್ತೀರಿ ಯಾರಿಗೂ ಬಿಡುಕಿಲ್ಲ. ಪಂಚಾಯತ್ ರೂಲ್ಸ್ ಎಲ್ಲ ನೀವು ರೂಲ್ಸ್ ಅಲ್ದ ಮತ್ತೆಲ್ಲ ನೀವು ರೂಲ್ಸ್ ಅಲ್ದ. ಮಾತಾಡ್ಬೇಡ ಅಂತ ಸರಿ ಯಾರು ನೀನೇ ಮಾತಾಡ್ಬೇಡ ಹೋಗುದಿಲ್ಲ. ಮತ್ ನಾವು ರಾಗು ಅಂದ್ರೆ ಬಂದ್ ಬಿಡ್ತಾವ, ಅವ್ನ್ ಯಾರೋ ಬಂದ್ರೆ ಬಿಡ್ತಾವ, ಮತ್ತೆಲ್ಲರಿಗೂ ಬಿಡ್ತಾರೆ. ನಮ್ಗೆ ಯಾಕೆ ಬಿಡುದಿಲ್ಲ? ಬಡವರಿಗೆ ಯಾಕೆ ನೀವು ಬಡವರಿಗೆ ಯಾಕೆ ರೂಲ್ಸ್ ಮಾಡ್ತಾರೆ? ಯಾಕೆ ಮಾಡ್ತೀವಿ? ಎಂತಾಗನ ಇವ್ರೆಲ್ಲರಿಗೂ ರೂಲ್ಸ್ ಮಾಡುದ? ಬಡವ್ರಿಗೆ ಮಾತ್ರ ಎಂತ ರೂಲ್ಸ್ ಮಾಡುದು ನೀವು? ನಿಮ್ಮಾಗ ನೀನ್ ಪಂಚಾಯತ್ ಅಲ್ಲ, ನೀನ್ ಅಗತ್ಯ ಅಲ್ಲ, ನೀನ್ ಯಾಕೆ ಮಾತಾಡ್ದ? ನೀನ್ ಕಿರ್ಮಂಜಾಸ್ತಿ ಸೇರ್ತಾನ, ಹೋಗೋ ಅಧಿಕನೇ ಮಾತಾಡು. ನೀನ್ ಕಿರ್ಮಂಜ ಸೇರ್ತಾನ, ನೀನ್ ಕಂಬತ್ಕೊಂಡು ಸೇರ್ತಾನ ಅಲ್ಲ, ನೀನ್ ಕಂಬತ್ಕೊಂಡು ಪಂಚಾಯತ್ ಅಲ್ಲ. ಬಿಟ್ಟಾರ ಅವ್ರೆಲ್ಲ ಬಿಟ್ಟಾರ ಕಿರ್ಮೇಶ್ವರ ಪಂಚಾಯತ್ ಕಂಬತ್ಕೊಂಡು ಪಂಚಾಯತ್. ನೀ ಅದಕ್ಕೆ ಅನ್ಕ ಏನು ಗೇಮ್ಗೂ ಇಲ್ಲ. ಇಲ್ಲೇ ನಿಂತ್ಕೊ, ನೀ ಎಲ್ಲ ಉತ್ತರ ಕೊಡ್ತೇವೆ. ನಾನು ಅವ್ರಿಗೋಸ್ಕರ ನಿಂತ್ಕೊಂಡು ನಾನು ಪಂಚಾಯತ್ ನಿಂತ್ಕೊಂಡು ಪಂಚಾಯತ್ ಕ್ಯಾಂಡಿಡೇಟ್ ಅಲ್ಲ. ನಾನು ಪರ್ಸನಲ್ ನಾಗರಿಕ, ಐ ಮೀನ್ ಸಿಟಿಸನ್. ನಾನ್ ಸಿಟಿಸನ್ ಕೇಳ್ತಿದ್ದೆ. ಪಂಚಾಯತ್ ಅವ್ರು ಬೇಕು ಸಿಟಿಸನ್, ಮನೆ ಬರ್ಲಿ. ಪಂಚಾಯತ್ ಅಂತ ಹೇಳ್ತಾರೆ ಸಿಟಿಸನ್ ಹೇಳಿದ ಪ್ರಶ್ನೆ ಮನೆ ಬರ್ಲಿ. ನಾವೀಗ ನಾವೆಂತ ಕೋಟ್ ಹಾಕ್ತಾವ್ರಿಗೆ ಚಾಟ್ ಅವರು ಕೋಟ್ ಹಾಕೋದಲ್ಲ. ಸಿಟಿಸನ್
ಕುಂದಾಪುರಡು ಎಡಮುಗೆ ಉದಯಗಾಣಿಗ ಪನ್ಪುನರೆನು ಕೆರ್ನ ಆರೋಪಿಲೆಡು ನಾಲ್ನೇ ಆರೋಪಿ ಎಡಮುಗೆತ ಮನೋಜ್ ಕುಮಾರ್ರೆನು ಶಂಕರ್ ನಾರಾಯಣ ಪೊಲೀಸರು ಪತ್ತಿದೆರ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಪ್ರಾಣೇಶ್ ಶೆಡಿಯಾಳ್ ಬೊಕ್ಕ ಆಯನ ಕೂಟ ಒಟ್ಟು ಸೇರ್ದು ಉದಯಗಾಣಿಗನು ಕೆರ್ದು ಜೈಲ್ ಸೇರ್ದೆರ. ಕುಂದಾಪುರ ಎಡಮುಗೆ ಉದಯ ಗಾಣಿಗ ಪನ್ಪುನರಿನ ಕೆರ್ನ ಕೇಸ್ಗೆ ಸಂಬಂಧಪಟ್ಟದು ನಾನೂರಿ ಆರೋಪಿನು ಶಂಕರನಾರಾಯಣ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಪತ್ತಿದೆರ. ಬಂಧನ ಆಯ್ನಕ್ಲಿನ ಸಂಖ್ಯೆ 4 ಏರ್ದಡ. ಎಡಮುಗೆತ 25 ವರ್ಷದ ಮನೋಜ್ ಕುಮಾರ್ನು ಪತ್ತಿದೆರ. ಆಯ್ನ ಕುಂದಾಪುರ ಕೋರ್ಟ್ಗೂ ಹಾಜರಿ ಮಲ್ಪನಗ ಜೂನ್ 21 ಮುಟ ನ್ಯಾಯಾಂಗ ಬಂಧನ ಪಾಡ್ದೆರ. ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಪ್ರಾಣೇಶ್ ಶೆಡಿಯಾಳ್ ಬೊಕ್ಕ ಆಯನ ಕೂಟ ಉದಯ್ ಗಾಣಿಗನ ಮೇಲಿಡು ಕಾರು ಕೊನದು 5 ಬೊಕ್ಕ ದೊಣ್ಣೆಡು ಹಾಕದು ಕೆರ್ದಿತ್ತಡ. ಪ್ರಾಣೇಶ್ ಶೆಡಿಯಾಳ್, ರಾಜೇಶ್ ಭಟ್ ಬೊಕ್ಕ ಬಾಲಚಂದ್ರ ಭಟ್ ಇಂಚ ಮೂವರು ಪೊಲೀಸರೆಡ್ದು ಬಂಧನ ಆಯ್ ಬೊಕ್ಕ ನ್ಯಾಯಾಂಗ ಬಂಧನಡುಲ್ಲೆರ. ಆರೋಪಿಲಿನ ಪತ್ತದು ಕಠಿಣ ಶಿಕ್ಷೆ ಕೊರಡೊಂದು ಒತ್ತಡ ಹೆಚ್ಚಾಯಿ ಬೊಕ್ಕ ಪೊಲೀಸರು ಈ ಕೇಸನ್ನು ಪೂರಾ ತನಿಖೆ ಮಲ್ಪೆರೆ ಪಿದಾಡ್ದಿರ. ಈ ದುಂಬು ಈ ಕೇಸನ್ನು ಅಪಘಾತ ಅಂದು ಮಲ್ತದು ಮುಚ್ಚಿದ ಪಾಡೆರೆ ಮಾತಾ ಪ್ರಯತ್ನ ಆದಿತ್ತಂಡ ಆಂಡ ಒಂದು ಕೆರ್ನ ಕೇಸಂದು ಲೆಕ್ಕಗು ಪತ್ತಿ ನೆಡ್ದು ಬೊಕ್ಕ ಪೊಲೀಸರು ಒಂಜೊಂಜೆ ಆರೋಪಿಲಿನ ಪತ್ತೊಂದುಲ್ಲೆರ. ಭಟ್ಕಳದ ನವಾಯತ್ ಕಾಲನಿದ ಇಲ್ಲೊಂಜೆಟ್ಟ ಅಕ್ರಮವಾದ ವಾಸ ಮಲ್ತೊಂದಿತ್ತಿನ ಪಾಕಿಸ್ತಾನದ ಪೊಂಜವರ್ತಿನ ಪೊಲೀಸರು ಪತ್ತಿದೆರ. ಜಾವೇದ್ ಮೊಹಿದೀನ್ ರುಕುದೀನ್ ಪನ್ಪುನಾಯೆ ಭಟ್ಕಳದ ಯಾದಿತ್ತದು ದುಬೈಡ್ ಆಯನ ಮದ್ಮೆ ಆತಿನ ಕತಿಜಾ ಮೆಹರಿನ್ 2018 ಕಳ್ವ ಮಾರ್ಗೋಡು ಭಾರತಗ ಪೊಗ್ಗುದು ಮುಲ್ಪ ರೇಷನ್ ಕಾರ್ಡ್ ಓಟದ ಕಾರ್ಡ್ ಇಂಚ ಮಾತಾ ದಾಖಲೆ ಮಲ್ಪೌಂದಿನೇನು ಗುಪ್ತಚರ ಇಲಾಖೆ ನಾಡು ಪತ್ತದಡ. ಭಟ್ಕಳದ ನವಾಯತ್ ಕಾಲನಿದ ಒಂಜಿ ಇಲ್ಲಡ್ ಅಕ್ರಮವಾದ ವಾಸ ಮಲ್ತೊಂದಿತ್ತಿನ ಪಾಕಿಸ್ತಾನದ ಪೊಂಜೋನು ಪೊಲೀಸರು ಪತ್ತಿದೆರ. ಕತಿಜಾ ಮೆಹರಿನ್ ಕೇರ್ ಆಫ್ ಜಾವೇದ್ ಮೊಹಿದೀನ್ ರುಕ್ಸುದ್ದೀನ್ ಗುರ್ತಪತ್ತಿದೆರ. ಸ್ಥಳೀಯ ಸಂಸ್ಥೆಗಳಿಗೂ ಸುಳ್ಳು ದಾಖಲೆ ಕೊರ್ದು ರೇಷನ್ ಕಾರ್ಡ್, ಹುಟ್ಟುದಿನ ದಾಖಲೆ, ಆಧಾರ್ ಕಾರ್ಡ್, ಪಾನ್ ಕಾರ್ಡ್, ಓಟದ ಗುರ್ತು ಚೀಟ್ ದೆತ್ತೊಂದಲಂದು ಪೊಲೀಸರು ತೆರಿಪಾದೆರ. ಪಾಕಿಸ್ತಾನದ ಪೊಂಜೋ ಕತಿಜಾ ಮೆಹರಿನ್ ಕಲ್ವ ಮಾರ್ಗೊಡೆ ಭಾರತಗೂ ಪೊಗ್ಗುದು ಎನ್ಮ ವರ್ಷದ ದುಂಬು ಭಟ್ಕಳಗು ಬತ್ತದು ಅಕ್ರಮವಾದ ವಾಸ ಮಲ್ತೊಂದಿತ್ತಲ. ಈ ಬಗೆಟ್ಟು ಗುಟ್ಟು ಪಿಂದದ ಗುಪ್ತಚರ ಇಲಾಖೆ ವರದಿ ಕೊಡ್ತಿತ್ತಂಡ. ನವಾಯತ್ ಕಾಲನಿದ ಜಾವೇದ್ ಮೊಹಿದೀನ್ ರುಕುದ್ದೀನ್ ಪನ್ಪುನಾಯನು ದುಬೈಡ್ ಮದ್ಮೆ ಆದ 2014 330 ಗೋಲದ ವಿಸಿಟಿಂಗ್ ವೀಸಾ ಮಿತ್ತು ಭಾರತಗೂ ಬತ್ತದು ಪೋದಿತ್ತಲ. 2014 ಸುರುಕೆ ಕಲ್ವ ಮಾರ್ಗುಡು ಭಾರತಗೂ ಪೊಗ್ಗುದು ಕಂಡನನ ಇಲ್ಲು ಭಟ್ಕಳದ ನವಾಯತ್ ಕಾಲನಿಡು ಮೂಜಿ ಜೋಕ್ಲಿನ ಒಟ್ಟುಗೂ ವಾಸ ಮಲ್ತೊಂದಿತ್ತಲ. ಕಾರ್ಯಾಚರಣೆದ ಪೊರ್ತುಡು ಪೊಲೀಸರು ದಾಖಲೆ ಮಾತ ಸ್ವಾಧೀನಗುದೆ ತೊಂದೆರ. ಇದೇ ದೇಶದ ಕಾಯ್ದೆ ಮೀರಿನ ಬೊಕ್ಕ ಬೇತೆ ಐಪಿಸಿ ಕೇಸ್ಲಿನ ಆಡಿಟ್ ಕೇಸ್ ಪಾಡ್ದಲ. ಪೊಂಜೋನು ಊರ್ದ ಕೋರ್ಟುಗೂ ಹಾಜರಿ ಮಲ್ತದು ಕೋರ್ಟು ನ್ಯಾಯಾಂಗ ಬಂಧನ ಪಾಡ್ದಂಡ. ಬಜಾಲ್ ಕಾವು ಬೈಲ್ದ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ನಿಲೆಟ್ಟು ಕೊರೋನಾ ಕಷ್ಟ ಕಾಲುಡು ಬಡವರಿಗೂ ತೆನಸು ಕಿಟ್ಟಲೆನ್ನು ಒದಗಾವನ ಕಾರ್ಯಕ್ರಮ ನಡಪಾಯರು. ವ್ಯವಸ್ಥಾಪನಾ ಮಂಡಳಿ ಗುರ್ಕಾರ್ಯರು ಕಿರಣ್ ರೈ ದುಂಬಾಳ್ತೆಡು ನಡತಿನ ಕಾರ್ಯಕ್ರಮಟ್ಟು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಾಲ್ದೆ ತೊಂಡೆರು. 1 ಸಾವಿರ ಕುಟುಂಬಗೂ ತೆನಸು ಕಿಟ್ಟಲೆನ್ನು ಪಟ್ಟಿಯರು. ಬಜಾಲ್ ಕಾವು ಬೈಲು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ನಿಲೆಟ್ಟು ಬಡವರಿಗೂ ಕೊರೋನಾ ಕಷ್ಟದ ಪೊರ್ತುಡು ತೆನಸ್ತ ಕಿಟ್ಟಲೆನು ಕೊರ್ಪುನ ಕಾರ್ಯಕ್ರಮ ಶುಕ್ರವಾರ ಅಟ್ಟಣೆ ಮಲ್ತಿದಿತ್ತೆರ. ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ಯರು ಕಿರಣ್ ರೈ ದುಂಬಾಳ್ತೆಡು ಅಟ್ಟಣೆ ಮಲ್ದಿನ ಈ ಸಮಾಜ ಸೇವಾ ಕಾರ್ಯಡು ದುಂಬತ್ತ ಗುಂಡದ ಎದುರು ಪ್ರಾರ್ಥನೆ ಮಲ್ತದು ಕೊರೋನಾ ಕಷ್ಟ ದೂರ ಆಯರೆ ನಟ್ಟುಂಡೆರ. ವರ್ಷಲ ದೇವಸ್ಥಾನದ ನಿಲೆಟ್ಟು ಬೇತೆ ಬೇತೆ ಸಮಾಜ ಸೇವಾ ಕಾರ್ಯಲು ನಡತೊಂದಿತ್ತದು ಈ ಸರ್ತಿ 1,000 ಜನ ಬಡವರಿಗೂ ತೆನಸ್ ಕಿಟ್ಟಲೆನು ಪಟ್ಟಿಯರ. ಈ ಪೊರ್ತುಡು ಕಿರಣ್ ರೈ ಪಾತಿರ್ದು ವ್ಯವಸ್ಥಾಪನಾ ಮಂಡಳಿ ನಡಪ ಒಂದು ಪುನಃ ಕಾರ್ಯಕ್ರಮಲಿನ ಬಗೆಟ್ಟು ತಿರಿಪಾಯಿರ. ಈ ಕೋವಿಡ್ ಎನ್ನುವ ಮಹಾರೋಗದ ಈ ಸಂದರ್ಭದಲ್ಲಿ ಈ ರೋಗವು ಆದಷ್ಟು ಬೇಗ ನಿವಾರಣೆಯಾಗಿ ಈ ದೇಶದ ಎಲ್ಲ ಜನರು ಸುಖ ಶಾಂತಿ ನೆಮ್ಮದಿಯಿಂದ ಬಾಳುವಂತಾಗಲಿ ಎನ್ನುವ ಒಂದು ಸಂಕಲ್ಪದಿಂದ ನಾವು ಈಗಾಗಲೇ ಪಂಚಲಿಂಗೇಶ್ವರ ದೇವರಿಗೆ ಶತರುದ್ರಾಭಿಷೇಕದಂಥ ಒಂದು ಸೇವೆಯ ಕಾರ್ಯಕ್ರಮವನ್ನು ಮಾಡಿದ್ದೆವು. ಆ ನಂತರ ಈ ಜನರ ಆರ್ಥಿಕ ಸಂಕಷ್ಟವನ್ನು ಮನಗಂಡು ಈ ಕ್ಷೇತ್ರದ ಆಡಳಿತ ಮಂಡಳಿ ಹಾಗೂ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಎಲ್ಲ ಸಂಘ ಸಂಸ್ಥೆಗಳ ಹಾಗೂ ದಾನಿಗಳ ಸಹಕಾರದಿಂದ
ಈ ಕ್ಷೇತ್ರದ ಸುಮಾರು 1,000 ಬಡ ಕುಟುಂಬಗಳನ್ನು ಗುರುತಿಸಿ ಅವರಿಗೆ ಈ ದಿನ ಅಕ್ಕಿಯನ್ನು ಕೊಡುವಂಥ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಇದೇ ರೀತಿ ಈ ಹಿಂದೆಯೂ ನಾವು ಈ ಕ್ಷೇತ್ರದಲ್ಲಿ ಸುಮಾರು 800 ಬಡ ಕುಟುಂಬಗಳನ್ನು ಗುರುತಿಸಿ ಅಕ್ಕಿ ಹಾಗೂ ಇನ್ನಿತರ ಮನೆಗೆ ಬೇಕಾದ ಸಾಮಗ್ರಿಗಳನ್ನು ನಾವು ಕೊಟ್ಟಿದ್ದೆವು. ಈ ಬಾರಿ 2ನೇ ಅಲೆಗೂ 1,000 ಮನೆಗಳನ್ನು ಈಗಾಗಲೇ ಸಂಪರ್ಕಿಸಿ ಅವರಿಗೆ ಅಕ್ಕಿಯನ್ನು ಕೊಡುವಂಥ ಒಂದು ವ್ಯವಸ್ಥೆಯನ್ನು ಮಾಡಿದ್ದೇವೆ. ಈಗಲೂ ಸುಮಾರು 250ಕ್ಕಿಂತ ಹೆಚ್ಚು ಜನರು ಬಂದು ತಮ್ಮ ಹೆಸರನ್ನು ಇಲ್ಲಿ ಬಂದು ನೋಂದಾಯಿಸಿದ್ದಾರೆ. ಇನ್ನು ಮುಂದೆಯೂ ಅವರಿಗೆ 1-2 ದಿವಸಗಳಲ್ಲಿ ಅದನ್ನು ಮುಟ್ಟಿಸುವಂಥ ವ್ಯವಸ್ಥೆಯನ್ನು ನಮ್ಮ ಕ್ಷೇತ್ರದ ವತಿಯಿಂದ ಮಾಡ್ತಾ ಇದ್ದೇವೆ. ಎನ್ನುವಂಥ ಈ ಮಹಾಮಾರಿ ರೋಗವು ಆದಷ್ಟು ಬೇಗ ನಿವಾರಣೆಯಾಗಿ ಈ ದೇಶದಲ್ಲಿರುವಂಥ ಪ್ರತಿಯೊಬ್ಬ ವ್ಯಕ್ತಿಯು ಸುಖ ಶಾಂತಿ ನೆಮ್ಮದಿಯಿಂದ ಬಾಳುವಂತಾಗಲಿ ಎನ್ನುವ ಒಂದು ಸಂಕಲ್ಪವನ್ನು ಮಾಡಿ ದೇವರ ಹತ್ರ ನಾವು ಪ್ರಾರ್ಥನೆಯನ್ನು ಮಾಡಿದ್ದೇವೆ. ವ್ಯವಸ್ಥಾಪನಾ ಮಂಡಳಿದ ಸದಸ್ಯರು ಭರತ್ ರಾಜ್ ಶೆಟ್ಟಿ, ನಾಗರಾಜ್ ಜಪ್ಪುಮುಗೇರ್, ಸುರೇಶ್ ಪೂಜಾರಿ, ಉದಯ್ ಕೊಟ್ಟಾರಿ, ರೂಪಾ ಮುರಳೀಧರ್, ಲಾವಣ್ಯ ಯತೀಶ್, ಪ್ರಧಾನ ಪೂಜೆ ಮಲ್ಪನಾ, ಸುಪ್ರೀಂ ನಾಡಿಕ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಬಿಜೆಪಿ ಕುಡ್ಲ ದಕ್ಷಿಣ ಮಂಡಲದ ಗುರುಕಾರ್ಯರು ವಿಜಯಕುಮಾರ್ ಶೆಟ್ಟಿ, ಅಳಪೆ ಬಜಾಲ್ ಕಣ್ಣೂರು ಗ್ರಾಮದ ಬಂಟೆರ್ನ ಸಂಘದ ಗುರುಕಾರ್ಯರು ಯಶೋಧರ ಶೆಟ್ಟಿ, ಹಿಂದೂ ಯುವ ಸೇನೆ ಕೇಂದ್ರ ಮಂಡಳಿದ ಗುರುಕಾರ್ಯರು ಯಶೋಧರ ಚೌಟ, ಪಾಲಿಕೆ ಸದಸ್ಯರು ಭಾಸ್ಕರ ಚಂದ್ರ ಶೆಟ್ಟಿ, ಪಾಲ್ಗುಣಿ ಟೆಕ್ಸ್ಟೈಲ್ಸ್ ಮನೋಜ್ ಕೊಟ್ಟಾರಿ, భార్గవ బల్యాయ దానిలు సంఘ సంస్థలైన పదాధికారులు పాల్గొండెరు. ಇತ್ತೆ ಕೂಡೂರು ಎನಿತ ಮಲ್ಲ ಸುದ್ದಿಲು. ಬಿಜೆಪಿ ಸರ್ಕಾರ ತೈಲ ಬೆಲೆ ಏರಾದು ಪೆಟ್ರೋಲ್ಗೂ ₹100 ಕಡತಿನೆಕ್ ವಿರೋಧ ಕುಡ್ಲದ ಕೆಪಿಟಿ ಕೈತಲು ಬೊಕ್ಕ ಒಡಿಪು ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಕಾಂಗ್ರೆಸ್ ಪ್ರತಿಭಟನೆ. 2018 ಕಲ್ವ ಮಾರ್ಗೊಡೆ ಭಾರತ ಸೇರ್ದು ಬಟ್ಕಡದ ನವಾಯತ್ ಕಾಲೋನಿಡು ವಾಸ, ಪಾಕಿಸ್ತಾನದ ಪೊಂಜವು ಖತೀಜಾ ಮೆಹರಿನ್ ಬಂಧನ. ವಿದೇಶ ದೇಶಗೂ ಪೋಯಿರುಪ್ಪನ 18 ವರ್ಷ ಮಿತ್ತದಕ್ಲೆಗೂ ಜೂನ್ 14 ಕೊರೋನಾ ಲಸಿಕೆ ಸುರುತ ಡೋಸ್ ಕೊರಿಯರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಆದೇಶ. ಶಾಲಾ ಕಾಲೇಜು ಜೋಕ್ಲೆಗೂ ಒಂಜೇ ಕಂತಡ ಫೀಸ್ ಕಟ್ಟರೆ ಒತ್ತಡ ಪಾಡಿಂಡ ಕಠಿಣ ಕ್ರಮ. ಡಾ ಕೆ.ವಿ. ರಾಜೇಂದ್ರ. ಬಜಾಲ್ ಕಾವು ಬೈಲು ಪಂಚಲಿಂಗೇಶ್ವರ ದೇವಸ್ಥಾನದ ನಿಲೆಟ್ಟು ಬಡವಿರೆಗೂ ತೆನಸು ಕಿಟ್ಟಲೇನು ಕೊರ್ಪುನ ಕಾರ್ಯಕ್ರಮ. ಇಡೀಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತ್ತೆ ಪೊರ್ತುಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.